ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲೊಂದೆನ್ವೆ ನಮ್ಮಲ್ಲ ಸೌಖ್ಯಲ್ಲ. ಸೊ ನಮ್ಮ ಇನಿ ದೂರ ಪಿದಾಡ್ನಿ ಪಂಡ ಕುಡುಪು ಷಷ್ಠಿ ಇನಿ ಷಷ್ಠಿ ಅದೇ. ಸೊ ಅಂಚಾದ ನಮ್ಮ ಕುಡುಪುಗ್ ಪಿದಾಡ್ನಿ ತೂಡ ಅಂಡ ಇಲ್ಲಕ್ ಹೋದು ಕುಡುಪುಗ್ ಬರೋದು ಅದೇ ತೊಕ್ಕೊಟ್ ಬ್ಲಾಕ್. ಎಕಡೆ 4 ಗಂಟೆಗೆ ಪೋದಿತ್ತು, 4 ಗಂಟೆಗೆ ಅಂಚ ಪೋಡ್ ಪಂದ್ ಪ್ಲಾನ್ ಪಾಡ್ನಿ. ಬಟ್ ನಮನ ಡಂಕ್ ಟಕ್ ಮಂತ್ ಪಿದಾರ್ದಾನಾಗ ಐತ 5:10 ಅದೇ ಗಂಟೆ ತನ ಇನ್ ಕರಿಂಡೆ ಆಜಿ 5:56 ಆಜಿ ಗಂಟೆ. ಸೊ ಬಟ್ ಕತ್ತಲೆಗೆ ಶೋಕ್ ಆತೆ ತುಯರೆ ಪೂರ. ಆ್ಯಂಡ್ ಕೋಡೆ ಮಸ್ತ್ ಶೋಕ್ ಇತ್ತಂಡು ಪಂಚಮಿ ಅತೆ. ಸೊ ಅಂಚದು ಕೋಡೆ ಪಾಯರ ಆಯ್ಜಿ. ಬಟ್ ಈ ಪಿತಾಡೊಂದು ನೀನು ಆ್ಯಕ್ಚುಲಿ ರಜೆ ಮಲ್ದಿನವೆ. ಮಾರ್ನಿಂಗ್ ನಮ್ಮ ದೂರ ಪೋದಿತ್ತ ಪಂಡ ಟೆಂಪಲ್ ಪೋದಿತ್ತ ಸೋಮೇಶ್ವರ. ಬಟ್ ಸೋಮೇಶ್ವರ ಟೆಂಪಲ್ ಪೋತಿನ ಸುಮಾರು ಉಂಡತೆ ನಮ್ಮ ವ್ಲಾಗ್ಡು. ಸೊ ಅಂಚದವು ವ್ಲಾಗ್ ಮಲ್ಪರ ಆಯ್ಜಿ. ಅಂಚ ಇತ್ತೆಲೆ ಇಂಕ್ ವ್ಲಾಗ್ ಮಂಡೆಡೇಜಿ ನೆನಪೇಜಿ ಎನ್ನ ಕಂಡನಿ ಪಂಡಿನಿ ನಾನೇ ವ್ಲಾಗ್ ಇಜ್ಜ ಇನಿಂದು ಅತೆಪ್ಪ. ಸೊ ಅಂಚ ಅದು ವ್ಲಾಗ್ ಶುರು ಮಲ್ತೀನಿ. ಕುಡುಪು ಷಷ್ಠಿದ ಉಂಡತೆ. ನಾನು ಈತು ವರ್ಷಡೆನ ಕುಡುಪು ಷಷ್ಠಿದ ವ್ಲಾಗ್ ಪಾಡ್ತಜಿ. ಲಾಸ್ಟ್ ಇಯರ್ಲ ಏನು ಪೋದಿತ್ತೆ. ಬಟ್ ಇಂಕ್ ವ್ಲಾಗ್ ಮಲ್ಪರ ಆಯ್ತಜಿ. ಈತು ವರ್ಷ ಬಂದ್ರೆ ಏನು ವ್ಲಾಗ್ ಶುರು ಆಯ್ನಿ ಲಾಸ್ಟ್ ಇಯರ್ ಅಂತ. ಸೊ ಇಜ್ಜಿ ಅಪ್ಪಗೆ ನಾನು ಅರ್ಧ ಸ್ಟಾಪ್ ಮಲ್ತಿತ್ತದೆ ವ್ಲಾಗ್ ಮಲ್ಪ ಕರೆಕ್ಟ್ ಪೋಯಿನ ಸರ್ತಿ ಸ್ಟಾರ್ಟ್ ಮಾಡ್ತೀನಿ ಅಂತ. ಸೊ ಅಂಚಾದ ಷಷ್ಠಿದ ಅಪ್ಪ ಗಿಜ್ಜಾಂಡಿರ್ ಬತ್ತಿಜ್ಜಾಂಡ್ ಹೆಚ್ಚಿ ಇರ್ ಬೊಕ್ಕ ಹತ್ತೀನಿ. ಸೊ ನಮ್ಮ ಲಾಸ್ಟ್ ಇಯರ್ ಡಿಸೆಂಬರ್ ಡತ್ತಿರ್ ಬರ್ತೀನಿ. ನವಂಬರ್ ಬೈದಾರ ದಾದ ಲಾಸ್ಟ್ ಇಯರ್ ಷಷ್ಠಿ ತಿಕ್ಕಜ್ಜಿರಿ ತೆಗೆದಿಲ್ಲ ಮೇ ಬಿ ದಾದನ ಗೊತ್ತುಜಿ ಗೈಸ್. ಲಾಸ್ಟ್ ಇಯರ್ಲ ಷಷ್ಠಿದ ವ್ಲಾಗ್ ಮಲ್ಪರ ಆಯ್ಜಿ. ಸೊ ಈ ಸರ್ತಿ ವ್ಲಾಗ್ ಮಲ್ಪೋಡು ಒಂದೇ ಉಲ್ಲೆ ಪೋದ್ ಬರ್ಕ ಶೋಕಾಪ್ ಇಯರ್ ಬರತೆಪ್ಪ. ಕತ್ತಲೆ ಗುಂಡತಿ ಈ ಲೈಟಿಂಗ್ಸ್ ಪೂರ ತುಯ್ಯರ ಖುಷಿ ಮೇರೆ ಕಡೆ ಬಂದಿರ ಪೋದ್ ಬರ್ಕರಪ್ಪ ಅಂತ ಬರ್ಚಿ ಐಕೆ ಲೇಟ್ ಬಂದಿನಿ ಬಿದ್ದಾಡ್ರೆ. ಗೈಸ್ ನಮ್ಮ ಬತ್ತದ ರೀಚ್ ಆಯಾವೆ ಮುಲ್ಪ ಪಾರ್ಕಿಂಗ್ ದಲ್ಪುಲ್ಲ ನನ್ನ ಅಡೆ ನರ್ತೊಂದು ಪೋಡು. ಆ್ಯಂಡ್ ಮಮ್ಮಿ ಬೊಕ್ಕ ಅಕ್ಕ ಕಾಲ್ ಮಲ್ತೆ ಅಕುಲ್ ನನ್ನ ಬರೋಡಿಗೆ ಬರುವೇರು. ನಮ್ಮ ಮಮ್ಮಿ ಉಲೈಪೋದು ಕೈ ಮುಗಿದು ಪೂರ ಬಂದಾಗ ಅಕುಲ್ ಬತ್ತದು ರೀಚ್ ಆವೇರು. ಅಡೆ ನಡ್ತೊಂದು ಪೋಡ್ ನಮ್ಮ ಮುಲ್ಪ ಭಟ್ರ ಕಲ್ಲುಟಿ ಅಮ್ಮನೊಂದು ಉಂಡತೆ. ಆಯ್ತು ಅಪೋಸಿಟ್ ಪಾರ್ಕಿಂಗ್ ಉಂಡತೆ. ಅಲ್ಪ ಪಾರ್ಕ್ ಮುಗ್ತ ಗಾಡಿ
हमने के जहाँ बाने जाना ಗೈಸ್ ಇಂದೆ ಕತ್ತಲೆ ಉಂಡು ಬಟ್ ಮುಲ್ಪ ಬುವಿ ಕಿಡ್ನಿ ಬೊಕ್ಕ ಮೇರುಲೇರು ನಮ್ಮನ ಶಿಯಕ್ಕ ಮೊಕ್ಕ ಮುಲ್ಪ ಅಂದ್ರೆ ಈ ಡೇಟ್ ಒಂಜಿ ಮಲ್ಲಿಗಕ್ಕ ಸೊ ಇತ್ತೆ ಗಾಂಡ್ ಕುಡುಪುಡು ಸಂತೆ ಪುರ ತಿರ್ಗಿದಾಂಡ ಇತ್ತೆ ಅಕ್ಕನಕ್ಲಿನ್ ಬಿಡ್ರೆ ನೆಕ್ಸ್ಟ್ ಮಮ್ಮಿನ ಬಿಡೋಳು ಸೊ ಅಂಚಾದ್ ಮೊಕ್ಲಿನ ಬಿಡ್ದು ಪೋಯಿ ಒಂದು ಬತ್ತೀನಿ ಕಿನ್ನಿ ಬಾಯ್ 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 ಪಾತಿರ್ಲಿ ಮಲ್ಲಿಕಕ್ಕ ಕುಡುಪುಡು ಗೋಬಿ ಇಷ್ಟ ಇದೆ ಗೆರೆಗೆ ಓಕೆ ಬಾಯ್ ಬಾಯ್